ಓಕೆ ನಮ್ಮ ಮದಿಮೆ ಅದು ಹಾಲಿಡ್ದು ಬರ್ಪಿನ ಒಂಜಿ ಗಮ್ಮತ್ತೆ ದಾದ ಪಂಡ ಪಾಪ ಮದಿಮಾಲ್ ಮದಿಮೆ ಗಾಡಿಡ್ ಪೋಪಿನಕ್ಲೇನ್ ಪಂಡ ಕಾರುಡು ಪೋಪಿನಕ್ಲೇನು ಮೊಕುಲು ಒಯ್ತೊಂದು ಬತ್ತದು ನೆಟ್ಟೆ ನಮ್ಮ ಗಾಡಿಡೆ ಬರೋಡು ಪಂದು ಟೀ ಟಿ ತೊಂದು ಬರೋದು ಪಾಪ ಅಕ್ಲು ಈ ಗಾಡಿಡ್ ಬತ್ತನಲ್ಲ ಅಕ್ಲೆ ಸುಕೊಂಡ ಅಕ್ಲೇನು ಸಮ ಬೊಲ್ಚದೇರು ಈ ಪುಟ್ಟೆ ನಮ್ಮ ಹೆಡ್ ಅಂದ್ ಪನೊಲಿ ವಾರೀತಿ ಬೊಲ್ಚದೇರು ಪಂದು ನಿಕುಲಿ ತೂಲಿ ಮದಿಮಾಲ್ ಮದಿಮೆ ಎಂಗಲ್ಲ ಟಿಟಿ ದೌಡ ಇಲ್ಲೇವೆ ಅಂಚಾದೆ ಇತ್ತೆ ಫ್ರೆಶ್ ಡೋರ್ ಕಟ್ಟಿಂಡದು ಅರ್ಥ. ಫ್ರೆಶ್ ಮದಿಮೆ ಅದು ಬತ್ತೀನಿ ಅಗಲ ಒಂಜಿ ಅಭಿಪ್ರಾಯ ಕೇಳ ಬಲಿ ಇರ್ನ ಅಭಿಪ್ರಾಯ. ದಾನೆ. ಪಾತ್ರ ಇಲ್ಲ. ಮಲನಾಳದ ಪಾತ್ರ. ಎಂಚ ಉಂಡು. ಎಂಚ ಉಂಡು. ಮದಿಮೆ ಇರ್ನ ಮದಿಮೆ. ಖುಷಿ ಆಯ್ತು. ಓ ಬಾರಿ ಖುಷಿ ಅನಿಗೆ ಆ, ಬೊಕ್ಕ. ಪಕ್ಕ ಇತ್ತ ಕವಲಡು ಎಂಗಲ ಫ್ಯಾಮಿಲಿಗೆ ಹೊಸ ಅದೇ ಒಂಜಿ ಓ ಎಂಟ್ರಿ ಆಯ್ನಂಚಿನ ಬಾರಿ ಪೊರ್ಲುದ ಬಾರಿ ಸೋಕುದ ಬಾರಿ ಪಾಪ ಆಯ್ನಂಚಿನ ಜಯಶ್ರೀ. ಜಯಶ್ರೀ ಅಕ್ಕನ ಇಂಟ್ರೊಡ್ಯೂಸ್ ಮಂತೊಂದಿಲ್ಲ ಅರ್ನ ಒಂಜಿ ಇನ್ನು ಯಾರು ಅಡಿಷನ್ ಆತೀರ ಇನಿ ಯಾರೆಂಕಲ್ಲ ತಂಡದ ಆಡ ಅಂಚಾದ ಅರ್ನ ಒಂಜಿ ಅಭಿಪ್ರಾಯ ಕೇಳ್ದ ಪಾತೇರಿ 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 ರಡ್ಡು ಪಾತೇರಿ ದೊಡ್ಡ ಪಾತ್ರ ಮಾತ್ರ ಬೇಜಾರು ಕೂಡ ಇಜ್ಜಿ. ಎಂಜಾಬುನ್ ಎಂಜಾಬುನ್ ಹಾ ಓ shit! Dialogue touch touch ಇವಾಗ ಬೇಜಾರು ಓ ಸಾರಿ ಎಂಕುಲು ಆತೆ ಫೀಲಿಂಗ್ಸ್ ಹ್ಯಾಪಿ ಇರೆ ಕೊರ್ಪ ಅಂಚ ಅರ್ಧ ಕಲ್ಪನೆ ಅಲ್ಪ ಹನಿಮೂನ್ ಪ್ಲಾನ್ ಉಂಡಿ ಹೌದಾ? ಅವು ಪೂರ ಯಾರು? ಅದು ಎಲ್ಲಿ ಥೈಲ್ಯಾಂಡ್ ಅಲ್ಲಿಗೆ ಎಲ್ಲಿ ಪ್ಲಾನ್ ಅಂತ ತಾಯ್ನಾಡಿಗೆಲ್ಲ ಹೋಗುವ ಅಭ್ಯಾಸ ಇದೆ. ರಷ್ಯಾಕ್ಕೆ ಹೋದ್ರು. ರಷ್ಯಾಗೆ ಹಿಂಗೆ. ಅಲ್ಪ ವೀಸಾ ಇತ್ತು ಊಟಿ ಅವಿ ಊಟಿ ರಷ್ಯಾ ಥೈಲ್ಯಾಂಡ್ ವೀಸಾ ಇತ್ತು ಹರ್ಷ ನೀನು ಹಿಂದೆ ತಿರುಗಬಾರ್ದು ಮುಂದೆ ನೋಡು ನೀನು ಹಿಂದೆ ತಿರುಗಿದ್ರೆ ಮತ್ತೆ ಆ, ಅವು ಇಪ್ಪಡೆ ಆ, ಇತ್ತೆ ನಮ್ಮ ಮಧುವಣ್ಣ ಎಂಕುಲು ದಾದಾಪುರ ಪ್ಲಾನ್ ಬಂದಂಗೆ ಗೊತ್ತಿತ್ತು ಮಧುವಣ್ಣಗೆ ಅಂಚಾದ ಇಪ್ಪನಾಗ ಮಧುವಣ್ಣ ದಾದಾಪುರ ಎಕ್ಸ್ಪೆಕ್ಟೇಷನ್ ಬಂತೊಂದಿಲ್ಲ ನಿಂಗೆ ನಾಚಿಕೆ ಆಗುದಿಲ್ವಾ ಅದನ್ನೆಲ್ಲ ಕೇಳಲಿಕ್ಕೆ I mean ಅತ್ತ ಅರ್ನ ಮನದಾಳದ ಕೋಡಿಗೆ ನಡ್ಕೊಂಡು ಹೋಗ್ಬಿರಿಗೆ ಹಿಡ್ದು ಸುರುತ ದಾದಾ ಸ್ಪೆಷಲ್ ಅಡಿಗೆ ತಿನ್ನೋಡ್ ಆಸೆ ಆಮ್ಲೆಟ್ ಆವಾ ದಾದಾ ಬುಲ್ಲಿ ಗೊತ್ತಿಲ್ಲ ಅಬುನ ಉಪ್ಪುಂಚಿ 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 ಆಪುಂಡು, ಉಪ್ಪುಂಚಿ ಆಪುಂಡು. ಅವತ್ತು ಅವತ್ತು ಈತ್ನೆದ ಅವು ಮೈಕಡ್ ಗುಂಡು ಗುಂಡುದು ಮುಸುಟು ಇದ್ದ ಎಂಕ್ಲೆ ಒಂಜಿ ಪಿರವರ್ದೊಂಜಿ ಸುದ್ದಿ ಬರ್ತದೆ ಅವು ಈತ್ನೆದ ಮಚ್ಚ. ಅಮ್ಮ ಮಂತ ಕ್ರೀಮ್ ಕೆಲವು ಆಪುಜಿ ಬೊರ್ಚಿ ಇಂದು ಬಂತಿನ ಇತ್ತಿನಿಗೆ ಇತ್ತೆ ಇಂಚ ಬತ್ತಿನ ಬಾತೆ ನಂಗೆ ಪಿರವರ್ದ ಅಮ್ಮ ಕೊಟ್ಲ ತಿನ್ಪೆ ಅಮ್ಮ ಕೊರ್ನ ಅವ ಅಂಚ ಪಿರವರ್ದ ಎಂಕ್ಲೆಗೆ ರಾಂಗ್ ಇನ್ಫಾರ್ಮೇಶನ್ ಕಡಪದೇರು ಆಯ್ತಾ ನೆಕ್ಸ್ಟ್ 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 ಚಾಲಕ ಚಪ್ಪೆ ನೆಕ್ಸ್ಟ್ ಮದುವೆ ಕ್ವಶನ್ ಯಾವ ಮಾರಿ ನಿಂಗಳ ಕ್ವಶನ್ ಲೂಡ ಕ್ಯಾರಂ ಬೋರ್ಡ್ ಹಾ ಕಂಟ್ರಂಡ್ ಕಂಟ್ರಂಡ್ ಓಕೆ ಒಂಜಿ ನೂಡ ಬುಕ್ಕು ಹೊಸ ಓಲಂಡ ಫ್ಯಾನ್ಸಿ ಉಂಟು ಅರ್ನ ಒಂಜಿ ದಾಲ ಕೇಂದ್ರ ಇದ್ದ ಆಳಗೇನ ಆಳಗೇನ ಓಡೆ ಮೀಟ್ ಹಾ ಮೆಮೊರೇಬಲ್ ಡೇ ಒಂದು ಅವು ಮೆಮೊರೇಬಲ್ ಎಂಕ್ಲೆ ಗೊತ್ತಿಜ್ಜಿ. ಫಸ್ಟ್ ನಮ್ಮ ಮೀಟ್ ಆಗಿ ಏಪ್ರಿಲ್ ಮೆಮೊರೇಬಲ್ ಆತರ ಆತರ ಮೀಟ್ ಆತರ ಪಿಕ್ಚರ್ ಬರ್ತೀನಿ ಆ ಪಿಕ್ಚರ್ ಬರ್ತಾರೆ ಸೂಪರ್ ಬ್ರೋ ಅಲ್ಲ ಬಿಡಿ ಅವ ಅರ್ಥ ಆಗುಜಿ. ಅರ್ಥ ಆಗುಜಿ. ಅರೆ ಗಟ್ಟ ಅನುಭವ ಉಂಡು ಏ ಎಂಗುಲು ವೈಟ್ ಬಾವ್ನೆ ಡ್ರೈವರ್ ಬರ್ಚದ ಡ್ರೈವರ್ ಪಡ ಏ ಬರ್ಚೆ ಬಾ. ಏ, ಬರ್ಚೆ ಆರಂಕಲ್ಲ ಧರ್ಮಶಾಸ್ತ್ರ ಮೇನ್ ವ್ಯಕ್ತಿ ಬೇರೆ ಹರ್ಷ ಹರ್ಷ ಹರ್ಷರಾಜ್ ಹರ್ಷರಾಜ್ ರಾಜ್ ಕುಟುಂಬ ರಾಜ್ ಕುಟುಂಬ ಹರ್ಷ ಕುಲಾಲ್ 19 ಇನ್ಸ್ಟಾಗ್ರಾಮ್ ಹರ್ಷ ಕುಲಾಲ್ 90 ಹರ್ಷ ಕುಲಾಲ್ 19 ಹರ್ಷ ಕುಲಾಲ್ 19 ಮೇರೆ ಮೆರ್ನ ಒಂಜಿ ಸಾಕಾರೆಡಿ ರಡ್ಡ್ ಪಾತೆರ ಅರ್ಚಗ್ ವಿನಿತ ಅಣ್ಣ ಪಾತೆರಡ ಅಂದ್ ಉಂತದ್ ಬೊಡ್ಚಿ ಎಂಕ್ಲೆ ಬದುಕೆ ರಾಸೆ ಐಕೆ ಉಂತದ್ ಪಾತೆರಡ ಈ ನಮ್ಮ ತೋಟಿಪ್ಪುಡು ಮತ್ತೆ ಅರ್ಡೆ ಒಂಜಿ ರಡ್ಡ್ ರಡ್ಡ್ ಅನುಭವಕ್ಕೆ ಏನು ಅವೆಡ ಅಲ್ಲೇ ಮೆಲ್ಲ ಪಲ್ಮೆ ಹಾಗೆ ಅಭ್ಯಾಸ ಉಂಟು ಮಾರೆ ಇರು ಎಂಜಾಯ್ಮೆಂಟ್ ಮೆಲ್ಲ ಪಲ್ಮೆ ಅಂದೆ ಮೆಲ್ಲ ಪೋಯ ಸರ್ ಡ್ರೈವರ್ ಮೆಲ್ಲನೆ ಪೋಯಿ ಅವು ಪಂಡ ಆಕಲೆ ಈ ನೆಟ್ಟು ಕುಲ್ಲುನಾಗ ಟೀಟಿಡು ಪೂರ ಕುಲ್ಲುನಾಗ ಮೆಲ್ಲ ಬಾರ ಇಲ್ಲ ಜೋಶ್ ಮನ್ಪ್ಯ ಮಮ್ಮಿ ಮಮ್ಮಿ ಮುಲ್ಪ ಇಲ್ಲದ ಕೈತಲೆ ಗಾಡಿ ಉಂತದೆ ಜೇರು ಒಂಚೂರು ಮಸ್ತ್ ದೂರ ಉಂತದು ಮುಲ್ಪ ನಡತೊಂದಿಲ್ಲ ತೊಂದು ಪೋಂದು ಇಲ್ಲ. ಒಂಜಿ ಪಕ್ಕ ಎಂಟ್ರೆನ್ಸ್. ಎದುರು ಬತ್ತ ಅಲ್ಪ ನಡುಕು. ಕೈಟ್ ಬತ್ತಲ್ಲ ಕೈಟ್ ಬತ್ತಲ್ಲ ಕೈಟ್ ಬತ್ತಲ್ಲ. ತೂಲೆ ಅಣ್ಣ ಮದುವೆ ಆದ ಬೈದೇರು. ಒಂಜಿ ನಿಮಿಷ ಇನ್ನೊಂದು the ಹೊಡ್ಚಿ. ಒಂಜಿ ನಿಮಿಷ. ಆಮೆ ಈಮೆ ಕುಂತೋಚಾರು ಈಮೆ ಕುಂತೋಚೆ ಅದು ಅಣ್ಣ ಈಮೆ ಕುಂತೋಚಾರು. ಯಾನಾಮಿ ಕುಂತೋಡ. ಓಕೆ, ಒಂದು ಬಯ್ಯದ ವೀಡಿಯೋ ನಾನು ಕಂಟಿನ್ಯೂ ಮಂತೊಂದುಲ್ಲೆ. ಮುಲ್ಪ ಸಮ ಮದ್ಮೈನ್ ಬೊಲ್ಚ ಒಂದುಲ್ಲೇರು ಕಾಸ್ಕೇನ್ ಒಂದುಲ್ಲೇರು ಪಂಡ ನಮ್ಮ ಲೈಟೊಟ್ಟಿಗೆ ಸೇರೊಂದ ಪಂಡ ಈತೆ ಡಿಮ್ಯಾಂಡ್ ಮಂದ ಈತೆ ಕೊರಡು ಪಂದ್ ಪಾಪ ಆಯ್ ಕೊರ್ಪುಜಿ ಪಂದ್. ಸೊ ನಮ್ಮ ಕೊರಡು ಪಂದ್ ಪಂಡ ಆಕನ ರೂಮುಗು ನಮ್ಮ ಮುಲ್ಪ ಬೀಗ ಪಾರ್ದಿ ಈತ ಪೊಯರ ಬಲ್ಲಿ ಪಂದ್. ಸೊ ಒಂದು ಫಸ್ಟ್ ನೈಟ್ ಆದುಪ್ಪುನ ಹತ್ರ ಪಾಪ ಅಕ್ಲೇನು ಬುಡೊಂದಿಜ್ಜ ನಮ್ಮ ಪೋಯರೆ ಉಲ್ಲೈಡ್ ರೂಮುಗು ಈತೆ ಕಾಸ್ ಕೊರಡು ಬಂದು ಫೈನಲಿ ತೂಕ ಏತು ಕೊರ್ಪೆ ಬಂದು. ಅವು ಬೆಸ್ಟ್ ಐಡಿಯಾ ಇತ್ತು ಅಪ್ಪಗ ಕೇನ್ ತಿಕ್ಕುದು ಅಪ್ಪಗತೆ ಎಟ್ಲೆ ಐಡಿಯಾ ಉಲ್ಲೈ ಪಾಡ್ದು ಬೀಗ ಬರ್ತದೆ ಅಪ್ಪಗ ಪಾಸ್ ರಡ್ಡು ಬತ್ತಿನೇ ಗುಳ್ಳೆ ಬಲ್ಲೆ ಬೀಗ ತೆಪ್ಪಲೆ ರಡ್ಡು ಬಲ್ಲೆ ಲೈಟ್ ದಾಯಿಗ್ ಮೇ ಪಾಡಿ ನೀ ಸಪೋರ್ಟ್ ಇಲ್ಲ ಪೋಡ್ ಪೋಡ್ ಕುಟ. Tata, happy journey, happy journey, bye bye. Bye, good night. You ಚಿಲಕ ಮಾಡ್ಲಿ ಮಾರ್ರೆ. ನರ್ಸರದಿಕ್ಕಿಡ. ಚಿಲಕ ಮಾಡ್ಲಿ, ಚಿಲಕ. ಯಾನಿಗೆ ಪೌಡರ್ ಮಾಡ್ತೀನಿ. ಸೊ ಫೈನಲಿ ಬೊಲ್ಚದಾಂಡ್. Good night.